ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಆಂಚನೆಪ್ಲ ಕುಷ್ಟಿಪ್ಲ ತೆಲ್ತುಪ್ಲೆ ಗೈಸ್ ಇನಿತಲು ಆಗಿದ್ದು ಮನ್ಪಿರೋ ನಂಜು ಸ್ಪೆಷಲ್ ವೀಡಿಯೋ ದಾಯ್ತು ವೀಡಿಯೋ ಪಂಡ ಗುಜ್ಜಿರಿ ಮಾರಿರೋಪನೆ ದಾಯ್ತು ಗುಜ್ಜಿರಿ ಪಂಡ ಬಿಯರ್ ಕುಪ್ಪಿ ಸುಮಾರುಂಡು. ಯಾನ್ ಸ್ಕೂಲ್ ಟೈಮ್ ಅಂತ ಗುಜ್ಜಿರಿ ಮಾರಿನಾಗ ಒಂಜಿ ಬಿಯರ್ ಕುಪ್ಪಿಗೆ ₹1 ಅಂತ ಇತ್ತರೆ ₹20 ಗೊತ್ತುಜಿ. ಆಂಡ ಸುಮಾರು ಬಿಯರ್ ಕುಪ್ಪಿ ಉಂಡು, ನರ್ಮನೆ ಹಿಡಿದು ಜಾಸ್ತಿ ಬಿಯರ್ ಕುಪ್ಪಿ ಉಂಡು. ಅಂಚನೆ ಪೂರ ಪೆಜಿಕ್ಕ ನಮ್ಮ ಗುಜ್ಜಿರಿ ಮಾರ್ಕತ ಇನಿತಲು ಆಗಿದ್ದು ನಮ್ಮ ಗುಜ್ಜಿರಿ ಮಾರುನೆ. ಅಂಚನೆ ಸುಮಾರು ಬಿಯರ್ ಕುಪ್ಪಿ ಅಂತ ಉಂಡು. ಒಂಜಿ ಕುಪ್ಪಿ ಮೂಳೆ ಉಂಟು, ನಾನು ತೂಪ ಪೆನಿಕ್ಲೆ ಇಂಜ ಮಣ್ಣು ಇಂಜಿದ್ದೀನಿ. ಒಂಜಿ ಕುಪ್ಪಿ ಮೂಲೆ ಉಂಡು, ಪೂರ ಕ್ಲೀನ್ ಅಂತದ್ದು ಮಾರೋಡು. ಇಜ್ಜನ ಮಾರಿಯರ ಅಪ್ಪುಜಿ ದುಂಬಂದ ಮಾರೋ ಇಂತ ಎನ್ನೊಟ್ಟು ಇಜ್ಜಿ ಫ್ರೆಂಡ್ ಇತ್ತೆ ಪ್ರಣೀತ್ ಕುಮಾರ್ ಅಮ್ಮಡ ಆಯಲ ಎಲ್ಲ ಪೋಯಿಂತ ಆಗಿತ್ತೆ ಮದಿಮೆ ಅದಿತ್ತೆ ಫಾರಿನ್ ಉಳ್ಳೆ. ಅಂಚನೆ ನಮ್ಮ ಇನ್ನಿದಾಯ್ತೆ ಮನ್ಪಿರೋಪಣೆ ಬಂಡ ಗುಜ್ಜಿರಿ ಪೆಜ್ಜಿರೋಪಣೆ ಬಲೆ ಪೋದು ನಮ್ಮ ಬಿಯರ್ ಕುಪ್ಪಿ ಪೂರ ಪೆಜ್ಜಿಕ ಸುಮಾರು ಒಂತೆ ಹೂವು ಅವಳುಂಡು. ಗುಜ್ಜಿರಿ ಬಿಯರ್ ಕುಪ್ಪಿ ಉಂಡು, ಅಲ್ಲಿ ಪೂರ ಪೆಜ್ಜಿದಿ ಈಡೆ ಕೊಂಡ್ರಕ ಸುಮಾರು ಕಲರ್ದ ಬಿಯರ್ ಕುಪ್ಪಿ ಉಂಡು. ಬಲೆ ಪೋದು ನಮ್ಮ ಗುಜ್ಜಿರಿ ಪೆಜ್ಜಿಕ. ಅಂಚನೆ ನಮ್ಮ ಇನ್ನು ಗುಜ್ಜಿರಿ ಪೆಜ್ಜಿರೋಪಣೆ ಕೊಂಚ ಗೋಣಿ ಉಂಡು, ಮಲ್ಲ ಗೋಣಿ ಅಂತ ಅಂಚನೆ ಮೂಲೊಂಜಿ ಬಿಯರ್ ಕುಪ್ಪಿ ಉಂಡು. ಸರಿ ತುಳೆ ಅಲ್ಲಿ ನೀರುಂಡ ಗೊತ್ತುಜಿ ಮೂಲೊಂಜಿ ಬಿಯರ್ ಕುಪ್ಪಿ ಗುಜ್ಜಿರಿ ಏರಂತ ಪೆಜಿತ್ತಾರ ಪಂಡದು ಅವರ ಕಮೆಂಟ್ ಬಂದ್ಪಳೆ ದುಂಬು ಸ್ಕೂಲ್ ಟೈಮ್ ಇಡುವಂತ ಚಿಲ್ಲರೆ ಬೈಸಿ ಓಡಾಂಡದು ಗೋಣಿ ಹಿಡಿದ ಜಾಗ. ನೆಟ್ಟು ಫುಲ್ಲು ಮಣ್ಣುಂಡು ಸೈಡ್ ಹಿಡಿಕ ಅವು ಬೋಡ್ಚೆ ನಮಗೆ. ಮೂಲೊಂಜಿ ಬಿಯರ್ ಕುಪ್ಪಿ ಉಂಡು, ಮೂಲು ರಡ್ಡು ಒಂಜೆ ರಡ್ಡು ಮೂಜೆ ನಾಲು ಗೋಣಿ ಮೂಳುದಿರ್ಕ ಬಿಯರ್ ಕುಪ್ಪಿ ಮೂಲುಂಟು. ಒಂಜಿ ದಡ್ಡೆ ಉಂಡು ಕಲರ್ ನೀಲಿ ಕಲರ್. ತುಲೆ ಎತ್ತು ಬಿಯರ್ ಕುಪ್ಪಿ ಇತ್ತೆ ಪೇಜಿನ ಆತೆ ಪೂರ ಈ ವಿಡಿಯೋ ಪೇರ ಇದೆ ನೋಡಿಯ ತುಲ್ಲಾನೆ. ನಮ್ಮಳು ಒಂದೇ ರೆಡ್ ಅವು ಕುಪ್ಪಿ ಹೋಗುಜಿ, ಕೆಲವು ಕುಪ್ಪಿ ಹೋಗುಜಿ ಆಯ್ತು ಬಿಯರ್ ಕುಪ್ಪಿ ಕೆಲವುದುಂಟು. ಈ ₹30 ಹೊತ್ತುಜಿ ದುಂಬು ₹30 ಉಂಡ ಒಂಜಿ ಕುಪ್ಪಿಗೆ ₹1,6 ಇತ್ತೇನೆ. ಟೈಮ್ ಅಂಡ್ ಮೂಲು ರಡ್ಡು ಕುಪ್ಪಿ ಉಂಟು ತುಯ್ಯ ಮೂಲು ಮೂಲೊಂಜುಂಟು. ಹಲೋ ಗೈಸ್, ಅರ್ಧ ಅಡ್ಕುಣೇನೆ ಬಿಯರ್ ಈತಾಂಡು ತುಲೆ ಏತುಂಡು ಇದು ಅಂದಾಜೇತು ಸುಮಾರು ಪೇಜಿನೇ ಅಲ್ಪರ್ದು ಮೂಳೆ ರಡ್ಡುಂಡು. ಮೂಲು ಓ ಮಾತ ಕುಪ್ಪಿ ಓಪನ್ ಗೊತ್ತಿ. ಅಂಚನೆ ಈತೆಲ್ಲಿಯ ಪ್ಲೇಸಲ್ಲಿ ಈತು ಕುಪ್ಪಿ ತಿಕ್ಕಂಡು ಏರು ಪರ್ನೆ ಹೊತ್ತುಜಿ ಪರತ್ತು ಕುಪ್ಪಿ ಉಂಡು, ಪಸತ್ತು ಕುಪ್ಪಿ ಉಂಡು, ಪೂರ ಉಂಡು ವೆರೈಟಿ ಕುಪ್ಪಿ ಉಂಡು. ಸುಮಾರು ಪೇಜಿ ನಾನೆಲ್ಲ ಉಪ್ಪು ನಾಂಡ ಸುಮಾರು ಪೇಜಿ ಈತು ತಿಕ್ಕಂಡು ಅಂಚನೆ ಒಂಜಿ ರಾಸಿ ಹೂವು ಒಳ್ಳೆ ಎತ್ತುಂಡು. ಅಂಚನೆ ನೆಟ್ಟು ಗೋಣಿಡು ಅಂತ ಉಂಡು. ಅಂಚನೆ ದಿನ ಪೂರ ಗೋಣಿಡು ದಿಂಜದು ಸೋಕಡೆ ಕ್ಲೀನ್ ಮತ್ತು ಗುಜ್ಜಿರಿ ಕೊಂಡಾರ. ಅಂಚನೆ ಇನಿ ಕೊಂಡಾರ ಇಜ್ಜಿ ಗುಜ್ಜಿರಿಗೆ ನಾನು ಫಸ್ಟಿಗೆ ಗೋಣಿಡು ದಿಂಜದು ಓಳು ಸೈಡ್ ಇದಿರ್ಕ ಭಯಂಕರ ದುಂಬುಂಡು, ಭಯಂಕರ ಸೆಕೆ ಉಂಡು. ದಾನ ಬಂಡ ಕೋಡ ಚೂರು ಬರ್ಸ ಬತ್ತನು 1 ಗಂಟೆ ಬರ್ತು ಎಡ್ಡೆ ಬರ್ಸ ನಿಕ್ಲವಳು ಬರ್ಸ ಬತ್ತನ ಉಂಟು ಕಮೆಂಟ್ ಅನ್ಬಿಳೆ ಎಡ್ಡೆ ಬರ್ಸ ನೀನು ಫುಲ್ಲು ಅವರ ಗೋಣಿಡು ದಿಂಜಾಗ ಏನು ಚೆಂಚಿನ ಕುಪ್ಪಿ ತುಳಿ ಅದೇ ಮೂಲೊಂಜಿ ಅದು ಮುಳ್ಳುಂಡು ನೇ ಮೂಲೊಂಜಿ ಕುಪ್ಪಿ ನೇ ಮೂಲೊಂಜಿ ಉಂಡು. ನಾನು ತೂಜಿ ಇತ್ತದು ಯಪ್ಪಲ 5 ಕುಪ್ಪಿ ಉಂಡು. 6 7 8 9 ಪುಡ್ಡಾಂಡ ಪೂರ ಹೋಯ್ತ.
ತಿನ್ನೊಂಡು ಗೈಸ್ ಅಂಚನೆ ಗುಜ್ಜಿರಿ ಬಿಯರ್ ಬಾಟಲ್ ಏತು ಕುಪ್ಪಿತ್ತು ನೋಡ ಸುಮಾರು 40 ಮಿತ್ತವು ಎಂಕೆ ಶಾಕ್ ಉಂಡು ಆತು ಕುಪ್ಪಿತ್ತಿನ ಅಂಚನೆ ಬಿಯರ್ ಪರ್ಪನಕ್ಲೆ ಒಂಜಿ ಒನ್ಪೆ ಬಿಯರ್ ಪರ್ನ ರೋಡ್ ಸೈಡ್ ಗುಡ್ಡೆಡು ಊರು ಅಡಿಕೆರು ಬೋಡಿಸಿ ಸೀದಾ ಇಲ್ಲಡೆ ಕೊಂಡೊಳ್ಳಿ ಅಂಚನೆ ರೋಡ್ ಸೈಡ್ ಅಂತ ಅಡ್ಕಂಡು ಅವಳ ಪುಡದು ಪೊಡಿಯಾಂಡ ಜೋಕ್ಲು ಅಂತ ಬಣ್ಣ ತಾಗಂಡ ಭಯಂಕರ ಡೇಂಜರು ಅಂಚನೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಅಂಚನೆ ಈ ನೆತ್ತ ಪಾರ್ಟ್ 2 ವಿಡಿಯೋ ಎಲ್ಲೇ ಬರ್ಕೊಂಡು ಈ ಜನ ಎಲ್ಲಂಜಿ ಬರ್ಕೊಂಡು ಅವ್ರು ಅಡ್ಡಿ ಜನ ಬೋಡು ಭಯಂಕರ ದಿನ್ನೊಂಡು ನಾವು ಗುಜ್ಜಿರಿಗೊಂಡರ ಭಯಂಕರ ದಿನ್ನೊಂಡು ಅಡ್ಡಿ ಜನ ಬೋಡು ಏನು ಒರಿಯೋಲ್ಲೈನೆ ಇತ್ತೇನೆ ಪೆಜ್ಜರೇ ಬೊಡಿಂಡು 4 ಕುಪ್ಪಿಕ್ಕಿಂದು ನೆಂಕ್ಲಿ 40 ಜಾಸ್ತಿ ಅವು ಅಂಚನೆ ಇಷ್ಟ ಲೈಕ್ ಮಾಡ್ಬಿಡಿ ಅದಂಟು ಪೂರ ಗುಡ್ ಬೈ ಒಂದು ಎಲ್ಲ ತೂಕ ಗೈಸ್ ಬೈ ಬೈ